ಬಂಗಬತ್ತು ಮಲ್ತಿನ ಒಂಜಿ ಯೂಟ್ಯೂಬ್ ಚಾನಲ್ ಪೋಂಡತ್ತ ಚಾನಲ್ ಇಜ್ಜಂಡೆ ಅವು ಬಾರಿ ಬೇಜಾರಂಡಿ ದಾದ ಎಂಚಿನ ಎಂಚಿನ ಮಂತೇರಿ ದಾದ ಯಾಕೆ ಎಂಚ ಆಂಡು ಬಂಡದು ಎಂಗ್ಲೈ ತೆರಿ ಅಂದವು ಯಾಕಾಯಿನ ಎಂಚಂದೆ ಗೊತ್ತಿಜಿ ಏರೆಗ್ಲ ಬಾರಿ ಬೇಜಾರು ಉಂಡ ಕಂಡ ಆಡ ಬೇಜಾರಾತನು ಮುರಣಿ ಎನ್ನ ಯೂಟ್ಯೂಬ್ ಹ್ಯಾಕ್ ಆತನ ಬಂಡದು ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು bkcreation ಯೂಟ್ಯೂಬ್ ಚಾನಲ್. ಮಾತೆರೆಗ ನಮಸ್ಕಾರ. ಮಾತೆರೆಗ್ಲ ಗೊತ್ತುಂಡ ಇಜ್ಜ ಗೊತ್ತುಜ್ಜಿ ನಮ್ಮ ಚಾನಲ್ ರಡ್ಡು ಮೂಜಿ ದಿನ ಅಂಡು ರಡ್ಡು ಮೂಜಿ 4 ದಿನ ಅಂಡು ನಿಕ್ ಹ್ಯಾಕ್ ಆತಂಡು ನಮ್ಮ ಚಾನಲ್. ಆಗಸ್ಟು ರಡ್ಡೆ ತಾನಿ ಕಾಂಡೆ ಒಂಜಿ 6 ಗಂಟೆ ಅನಗ ನಮ್ಮ ಚಾನಲ್ ಹ್ಯಾಕ್ ಆದನು. ಹ್ಯಾಕ್ ಆದ ನಮಕ್ ಚಾನಲ್ ಅವಲ ಆಪ್ರೇಟ್ ಮಲ್ಪೆರ ಒಂದಿಚ್ಚಂಡು ಜಿಮೇಲ್ ಬೊಕ್ಕ ಆಯ್ತ ಪಾಸ್ವರ್ಡ್ ಫುಲ್ಲು ಹ್ಯಾಕ್ ಮಲ್ದು ಚೇಂಜ್ ಮಂತಿತ್ತೇರು. ಅಂಚ ಇಂಕೈನು ಎನ್ನ ಜಿಮೇಲ್ ವಾಡ್ರೆಲ್ಲ ಒಂದಿಜ್ಜ ಎನ್ನ ಪಾಸ್ವರ್ಡ್ಲ ಯೂಸ್ ಒಂದಿಚ್ಚಂಡು ಕಾಂಡೇವೆ ಆಜಿ 6 ಗಂಟೆಗೆ ಆದಿತ್ತನು. ಬಟ್ ನಾನು ಲಕ್ಕನಾಗ 8 ಗಂಟೆ ಆತನು. 8 ಗಂಟೆಗೆ ಲಕ್ಕನಾಗ ಲಕ್ಕದ ಏನೇನು ಆ್ಯಪಲ್ಲೇನು ತೂಪೆ ಯೂಟ್ಯೂಬ್ಡು ಕಮೆಂಟ್ಸ್ ಮಾತು ಓದುವೆ ಜಸ್ಟ್ ಬಟ್ ಒಂಚಂದ ಓಪನ್ ಅಂಪನಾಗ ನಮಕ್ ಅವು ಓಪನ್ ಒಂದಿಚ್ಚಿ ಅದಕ್ಕೆ ಕೂಡ ಏನೇನು ಪಾಸ್ವರ್ಡ್ ಅಂಚನೆ ಜಿಮೇಲ್ ಐ ಡಿ ಸೈನ್ ಇನ್ ಮನ್ಪೆರ್ತಿಗೆ ಸೈನ್ ಇನ್ ಮನ್ಪೆರ ತೂನಾಗ ಅವಿಟ್ಟು ಮೆಸೇಜ್ ಬರ್ತೇನೆ ಹಿಂಗೆ ಅದ ಪನ್ನಾಗ 2 hours ಹೇಗೋ ಪಾಸ್ವರ್ಡ್ ಚೇಂಜ್ ಆತ ನಾನು 2 hours ಹೇಗೋ ಪನ್ನಾಗ ಒಂದು 6 ಗಂಟೆದ ಆ ಪೊರ್ತುಡು ಆದಿಪ್ಪು ನಾನು ಹೆಂಗೆ ಬಟ್ ಆ ಪೊರ್ತುಡು ಮೊಬೈಲ್ ಇಯರ್ಲಿ ಯೂಸ್ ಮಂತಿಜೆ ಎನ್ನ ಆವಡೆ ಎನ್ನ ಓಲ್ ಒಂದು ಸಿಸ್ಟಮ್ ಆವಡು ಓಲ್ ಆವಡು ಮೂಲ ಆನು ಪೂಜಿ ಅಪ್ಪಾಗ ಹೆಂಗೆ ಚೂರು ಡೌಟ್ ಅನ್ನೊಂದು ಹ್ಯಾಕ್ ಆತಂಡು ಪಂಡದ ಡೌಟ್ ಅನ್ನು ಎನ್ನ ಪಾಸ್ವರ್ಡ್ ಬರ ಪಾರ್ತುನ ಕೂಡ ಆ ಒಂದು ಇಚ್ಚಿ ಅಪ್ಪಾಗ 100% ಶೋರ್ ಆಂಡು ಹೆಂಗೆ ಎನ್ನ ಯೂಟ್ಯೂಬ್ ಹ್ಯಾಕ್ ಆತನ ಪಂಡದು. ಹ್ಯಾಕ್ ಆದನಾಗ ಮಸ್ತ್ ಮಂಡೆ ಚಾಂಡು ಹೊರಗೆ ದಯಪಂಡ ನಮ್ಮ ಒಂಜಿ 16 ವರ್ಷ ಅಂಡು ಆ ಚಾನಲ್ ಸ್ಟಾರ್ಟ್ ಮಾಡಿದ್ದು bkcreation ಬಂದದು. 0 ಸಬ್ಸ್ಕ್ರೈಬರ್ದು ಇತ್ತೆ 40,000 ಆಜಿನದು ಜಿಲ್ಲರ ಸಬ್ಸ್ಕ್ರೈಬರ್ ಆತೇರು. ಇವಾಗ 10 ಸಬ್ಸ್ಕ್ರೈಬರ್ ಮನ್ಪೊಡಂದಾಂಡ ಇತ್ತ ಪಿರವು ಇತ್ತು ಬಂಗ ಬೈದ ಪನ್ಪುಣವು ನಮಕ್ ಮಾತ್ರ ಗೊತ್ತು. ವೀಡಿಯೋಸ್ ಪಾಡ್ನವಾಡು ವೀಡಿಯೋಸ್ ಮಲ್ಪನವಾಡು ಆತ ಸುಲಭ ಇಜ್ಜಿ ಮಲ್ಪೆರೆ ಆತ ಬಂಗ ಬತ್ತದ ಮಲ್ತಿನ ಒಂಜಿ ಯೂಟ್ಯೂಬ್ ಚಾನಲ್ನ ಜಸ್ಟ್ ಒಂಜಿ ಸೆಕೆಂಡುಡು ಒರಿ ಹ್ಯಾಕ್ ಮಲ್ತದು ಆಯನ ಚಾನಲ್ ಮಲ್ತೊಂಡೆ. ಅವು ಚಾನಲ್ ಹ್ಯಾಕ್ ಆದು ಐಟ್ ಐ ಟೆಸ್ಲಾ ಪನ್ಪುಣ ಒಂದು ಚಾನಲ್ ಓಪನ್ ಮಲ್ತದು. ಟೆಸ್ಲಾ ಪನ್ಪುಣ ಕಾರ್ ಮಾತ್ರ ಗೊತ್ತಿಪ್ಪು. ಟೆಸ್ಲಾ ಪನ್ಪಿನ ಕಾರದ ವೀಡಿಯೋ ಪಾಡ್ದು ರನ್ ಮಂತೊಂತೆ ಅವಳ ಯಾನು ಫಸ್ಟೇ ಹ್ಯಾಕ್ ಆಯ್ನಾನಿ 2 ತಾರೀಕಿಗೆ ಆಗಸ್ಟ್ 2ನೇ ತಾರೀಕಿಗೆ ಹ್ಯಾಕ್ ಆಯ್ನಿ ಹ್ಯಾಕ್ ಆಯ್ನಾನಿ ಎನ್ನ ಚಾನಲ್ಡು ಫುಲ್ ಎನ್ನ ವೀಡಿಯೋಸ್ ಶೋ ಮಲ್ತೊಂದಿತ್ತನು ದಾದ ಮತ್ತು ವೀಡಿಯೋಸ್ ಉಂಡು ಬಂದ ಶೋ ಮಲ್ತೊಂದಿತ್ತನು. ಬಟ್ ಹೆಂಗೆ ದಾಲ ಏನು ಆಪ್ರೇಟ್ ಮಲ್ಪೆರ ಒಂದಿಜ್ಜಾನು ದಾದ ಮನ್ಪೆರ್ಲ ಒಂದಿಜ್ಜಾನೆ ಏನು ಸೆಕೆಂಡ್ ಡೇ ಪಂಡ ಅವೇ ದಿನ ತಾನಿ ನೈಟ್ 2 ತಾರೀಕದ ಡೇತ ನೈಟ್ ರಾತ್ರಿ 1 ಗಂಟೆ ಅನ್ನಾಗ ಲೈವ್ ಬರೋಂದಿತ್ತು ಟೆಸ್ಲಾದ ಕಾರದ ಬಗ್ಗೆ ಟ್ರಂಪ್ ಪಾತಿರ್ನ ಬಗ್ಗೆ ಮತ್ತೊಂಜಿ ಲೈವ್ ಬರೋಂದಿತ್ತಂಡು ಅವೇ ಚಾನಲ್ಡು. ಬಟ್ ಎಂಗ್ಲಿಗೆ ದಾಲ ಮಲ್ಪೆರ ಒಂದಿಚ್ಚಾಂಡು ಐತ ಮನದನಿ ನಮ್ಮ ಚಾನಲ್ ಫುಲ್ ಹೈಡ್ ಆತನು. ಫಸ್ಟ್ bkcreation ನಾಡ್ನಂದಾಂಡ ನಮಕ್ ಟೆಸ್ಲಾ ಕಾರದ ಲೋಗ ಬತ್ತು ಟೆಸ್ಲಾ ಅಂತ ಬರೋಂದಿತ್ತು ನಮ್ಮ ಚಾನಲ್ದ ಮುಖಾಂತರ ತೋಜ ಉಂಟು ಐದು ವೀಡಿಯೋಸ್ಲ ತೋಜ ಉಂಟು. ಬಟ್ ಸೆಕೆಂಡ್ ಡೇ ಫುಲ್ಲು ಚಾನಲೇ ಹೈಡ್ bkcreation ಅಂದು ಪಾಂಡ ಒವ್ವೇ ಯೂಟ್ಯೂಬ್ ಚಾನಲ್ ಎನ್ನ ಚಾನಲ್ ಯೂಟ್ಯೂಬ್ ಚಾನಲ್ ತೋಜ ಒಂದೇ ಇಜ್ಜಿ ಫುಲ್ಲು ಲಾಸ್ ಆದಿತ್ತಂಡು. ಅಂಚಾದನಾಗ ಮಸ್ತ್ ಮಂಡೆ ಚಾನೆಂಗ್ ದಾದ ಮಲ್ಪೋನು ಪಂಡದು ಮಸ್ತ್ ಟೆನ್ಷನ್ ಆಂಡು. ಬಂಗ ಬತ್ತು ಮಲ್ತಿನ ಒಂಜಿ ಯೂಟ್ಯೂಬ್ ಚಾನಲ್ ಪೋಂಡತ್ತ
ನಾನು ರೇಂಜ್ ಆಯ್ನು ಕ್ರಿಯೇಟ್ ಮಲ್ಪೆರಲ್ಲ ಸಾಧ್ಯ ಇಜ್ಜಿ ಕೂಡ ಸಾಧ್ಯ ಇಜ್ಜಿಂದ ಹತ್ತು ಮಲ್ಪೊಲಿ ಬಟ್ ಕೂಡ ಆತೆ ಸಬ್ಸ್ಕ್ರೈಬರ್ನು ಕೂಡ ರೀಚ್ ಆವಡಂದ ಬಂಗಣ್ಣು ದಾಯಪನ ಅಲ್ಪದ ಸಬ್ಸ್ಕ್ರೈಬರ್ನಾಕಲ್ನ ಮಾಡೋಪ್ಪನು ನಮ್ಮ ಫ್ಯಾಮಿಲಿ ವಿಡಿಯೋ ಪಾಡ್ನೆಡ್ದು ಅವರ ಮಸ್ತ್ ದೂರದ ಸಬ್ಸ್ಕ್ರೈಬರ್ನಾಕಲಿ ನಮ್ಮನ್ನು ಸಬ್ಸ್ಕ್ರೈಬ್ ಮಾಡೋದಿಲ್ಲೇರು ಬಟ್ ಕುಡೋರು ಹಾಕ್ಲಿನೇ ರೀಚ್ ಆಯ್ರೆ ಸಾಧ್ಯ ಇಚ್ಚಿದೆ ಬಂದತ್ತೆ ಒಂಜಿ ಹೊಸ ಚಾನಲ್ ಓಪನ್ ಮಲ್ತೆಂಡಲ್ಲ ಒಂಜಿ ಕುಡ್ಲಾಡು ಒಂಜಿ ರೀಚ್ ಆವಲಿ ಎನ್ನ ಫ್ರೆಂಡ್ ಸರ್ಕಲ್ ರೀಚ್ ಆವಲಿ ಆತಿ ಬಟ್ ಕುಡ ಬೇತಕ್ಲಿ ರೀಚ್ ಆವಡು ನನ್ನ ಅಕ್ಕಲಿಗೆ ತಿಕ್ಕುದಾವಡೆ ಎನ್ನ ಚಾನಲ್ ನಾಡ್ದು ಅಂಚಾದು ಎನ್ನ ಚಾನಲ್ ಮನ್ಪೆರೆಲ್ಲ ಕಷ್ಟ ನಾನು ಹೆಂಗೆ ನಾನು ಮನ್ಪುನ ಇಂಟ್ರೆಸ್ಟ್ ಇಜ್ಜಂದೆ ಬಂದು ಹೆಂಗೆ ಒಂದು ಚಾನಲೇ ಎನ್ನ 16 ವರ್ಷ 2013 ಆ ಟೈಮ್ ಒಡಿಯಾನು ಸ್ಟಾರ್ಟ್ ಮಲ್ತಿನ ಚಾನಲ್ ರೀಸೆಂಟ್ ಅದು ಲಾಗ್ ಸ್ಟಾರ್ಟ್ ಮಲ್ತದ್ದು ಒಂಜಿ 3-4 ವರ್ಷ ಅವನು ಬರೋದುಂಡಾತಿ ಬಟ್ ಐಕ್ ದುಮ್ಮಿ ಏನು ಬೇತ ವೀಡಿಯೋಸ್ ಮಂತದ್ದು ಪಾಡೋನಿತ್ತೆ ಅಂಚ ಅದು ನಮಕ್ ಆತ ಸಬ್ಸ್ಕ್ರೈಬರ್ ಪೂರ ಒಟ್ಟಿಗೆ ಅದು ಸಬ್ಸ್ಕ್ರೈಬರ್ ಬೈತೇರು ಆತ ಸಬ್ಸ್ಕ್ರೈಬರ್ ಲಾಸ್ ಅನ್ಪಂಡದು ಮಸ್ತ್ ಟೆನ್ಷನ್ ಅಂಡ ಹೊರಗೆ ಕ್ರಿಯೇಷನ್ ಚಾನಲ್ ಹ್ಯಾಕ್ ಆದಿತ್ತು ಹ್ಯಾಕ್ ಆಯ್ನ ಎಂಚಂದೆ ಗೊತ್ತಿಜಿ ಏರೆಗ್ಲ ಫಸ್ಟ್ ಕೊಂಚ ವೀಡಿಯೋಲ ಮಲ್ತಿತ್ತು ಹ್ಯಾಕ್ ಆಪನ ಬಗ್ಗೆ ಏನಂಜಿ ಶಾರ್ಟ್ ವೀಡಿಯೋ ಅಂತಿತ್ತು ಎಂಚ ಹ್ಯಾಕ್ ಮಲ್ಪೇರು ಮಾಡೋದು ಅವು ಎಕ್ಸಾಂಪಲ್ ಎಂಕ್ಲೆಗೆ ದಿಕ್ಲೆಗೆ ಅಂಡು ಏವಂಡ ಫಸ್ಟ್ ಟೈಮ್ ಆಪುನಿ ಅವು ಹ್ಯಾಕ್ ನಾರ್ಮಲ್ ಅದು ಫೇಸ್ಬುಕ್ಕು ರೆಂಚ ಹ್ಯಾಕ್ ಮಲ್ಪುನ ಆಲ್ಮೋಸ್ಟ್ ಮಾತಾಡಗಳು ಗೊತ್ತಿತ್ತಂಡು ಬಟ್ ಈ ಯೂಟ್ಯೂಬ್ ಚಾನಲ್ ಜಿಮೇಲ್ ಎಂಚ ಹ್ಯಾಕ್ ಮಲ್ಪುನೆಂದು ಅವಳ ಸಿಸ್ಟಮ್ ನೆಟ್ ವಿಂಡೋಸ್ ಡೇ ಆಯ್ನ ವಿಷಯ ದಲ ಮೊಬೈಲ್ ಊರಲ್ಲತ್ತು ಮೊಬೈಲ್ ಆಪುಣ್ಗೆ ಅವು ನಮಕ್ಕದ ಅದನ್ನು ಗೊತ್ತಿಜ ಅಂಡ ವಿಂಡೋಸ್ಡು ಎಂಚ ಆಪುನಿ ಪಂಡದು ಒಂದೊಂದು ಫಸ್ಟ್ ಟೈಮ್ ಎಕ್ಸ್ಪೀರಿಯನ್ಸ್ ಆಯ್ಲ ಕಾಂಡು ಅವೇ ನಮ್ಮ ಚಾನಲ್ ಹ್ಯಾಕ್ ಆದಿತ್ತು ಮತ್ತೆ ಅಂಚ ನಮ್ಮ ಅಮ್ಮಡಂಜಿ ಕೇನ್ಗ ಸುಂದರಕ್ಕ ಒಂಜಿ ರಿಯಾಕ್ಷನ್ ಎಂಚುಂಡು ಪನ್ಲೆ ಅಮ್ಮ ನಮ್ಮ ಚಾನಲ್ ಮುರಾಣಿ ಹ್ಯಾಕ್ ಆದಿತ್ತಂಡು ಜನಕ್ಕುಲು ಅದ ಗೊತ್ತಾಗ ಜಿಂಕ್ಲಿಗೆ ಸುಮಾರು ದಿನ ಅಂಡು 2-3-4 ದಿನ ಅಂಡತ್ತ ಚಾನಲ್ ಇಜ್ಜಂದೆ ಅవి ಬಾರಿ ಬೇಜಾರಂಡಿ ದಾದ ಎಂಚಿನ ಮಂತೇರಿ ದಾದ ಯಾಕೆ ಎಂಚ ಆಂಡು ಬಂಡದು ಎಂಕ್ಲೆ ತೆರಿ ಅಂದವು ಏರ್ಲ ಅಂಚ ಉಪ್ಪದ್ರ ಏರ್ಲ ಮನ್ಪಿರಲಿ ಎಂಕ್ಲಿ ಏರ್ನಲ ನೆಕ್ಕೆ ಎಂಕ್ಲು ಪೋಪುನಕ್ಲತ್ತು ಎಣ್ಣೆ ಬೇಲ ಎಂಚಿನ ಏರ್ನ ಉಪ್ಪದ್ರೋಗ್ಲ ಎಣ್ಣ ಜೋಕ್ಲು ಪೋಪುನಕ್ಲತ್ತು ಅಂಡ ಎಂಕ್ಲಿಗೆ ದಾ ಏರು ಉಪ್ಪದ್ರ ಅಂಚ ಮಂತೇರ ಏರೆಗೆ ದಾದ ಅಂದು ಅಂಡದು ಗೊತ್ತಾಪು ಜಿಂಕ್ ಪನಿಯರ್ ಎಂಕ್ಲಿಗೆ ಇಂಚ ನಮ್ಮನೆ ಆಯ್ನತ್ ಜಾಗ್ರತೆ ಬೋಡಿ ಎತ್ ಜಾಗ್ರತೆ ಎತ್ತನಲ್ಲ ಯಾವ್ಜಿ ಆಲ್ಮೋಸ್ಟ್ ನಮ್ಮ ಈ ಲಿಂಕ್ ಕ್ಲಿಕ್ ಮಲ್ಪುಣ ಯಾವಡು ಈಜಿಂದ ದಾದ ಕೆಲವು ಈ ಆಫರ್ಸ್ ಹೆಚ್ಚಿನ ಒಂಜಿನ ದಾದ ಅಂಡ ಈ ಆಫರ್ಸ್ ಬರ್ಪುನೇನು ಕೆಲವು ಗಿಫ್ಟ್ ಐಟಮ್ ತಿಕ್ಕೊಂಡು ಅಂಚೆ ಪೂರ ಜಾಸ್ತಿ ಬರ್ಪುನು ಮೊಬೈಲ್ ಅವು ಹೆಚ್ಚೆ ಬರ್ಪುನು ಇತ್ತೆಲ್ಲ ಬರೋಂದಿಪ್ಪುನು ಕೆಲವು ಒಂಜೊಂಜಿ ಕಂಪನಿದ ಉದಾರ ಪಾಡ್ನು ಅಕ್ಲೆಡ್ದು ಅದು ಅಕ್ಕಲ ಕಂಪನಿದ ಲೆಕ್ಕ ಹಿಡ್ದು ನಮಗೆ ಗಿಫ್ಟ್ ತಿಕ್ಕೊಂಡು ಏನು ಇತ್ತು ಜನಕ್ಕೆ ಶೇರ್ ಮಂತನ ಅವು ತಿಕ್ಕೊಂಡು ಅವು ಪೂರ ಪಕ್ಕಡೆ ಫೇಕ್ ಅವು ದಾದಾನ್ಲ ನಮ್ಮ ಅಯ್ಯ ನಮ್ಮ ಒತ್ತಿಯನ್ನ ನಮ್ಮ ಮೊಬೈಲ್ಗೆ ಅಜಿಂದ ಸಿಸ್ಟಮ್ಗೆ ಅದಾನ್ಲ ಒಂಜಿ ಎಲ್ಲಿ ಹಾಕಲು ಬುಡ್ದುಪ್ಪೇರು ಬಟ್ ನೋಡ ಆ್ಯಂಟಿವೈರಸ್ ಕರೆಕ್ಟ್ ಇತ್ತಂದ ಅವು ಪೂರ ದಕ್ಕೊಂಡು ಅಪ್ಪಗನೆ ನಮ್ಮ ಸಿಸ್ಟಮ್ ಆ್ಯಂಟಿವೈರಸ್ ಪೂರ ಇಜ್ಜಿಂದ ಅವು ಪ್ರಾಬ್ಲಮ್ ಅವು ಮಸ್ತ್ ಬೇಜಾರಾವನುಂಡು ಮಾತ್ರ ಇಂಕ್ಲೆಂಜ್ ಪಾಪ ದಕ್ಕಲೆ ಇಂಕ್ಲೆ ಕೊಂಡ ಇಂಕ್ಲ ದಾದಂಡಲ ಒಂಜಿ 2-3 ಇಂಚಿನಂಡಲ ಐಟಂಡಲ ಬೇಲೆಜ್ಜನಿತ್ತೆ 3 ತಿಂಗಳಂಡು ಇಲ್ಲಲ್ಲ ಕುಲ್ಲು ತುಪ್ಪುನಿ ಮಾತೆರ್ಲಿ ಇಂಕ್ಲು ದಾಲ ಬೆನ್ಪುಜ ಅವು ಬೆಂದಿನಟ್ಟು ಇಂಕ್ಲ ಜೀವನ ಪೂರ ಪೋಪುನಿ ಆಂಡತ್ತೆ ಬಾರಿ ಬೇಜಾರಾಪುಂಡು ಅವು ಅಂಚಾಣ ನನಗೆ ಇಂಕ್ಲಿಗೆ ಮಸ್ತ್ ಬೇಜಾರಂಡು ಬೊಕ್ಕ ದಾದ ಅನ್ಪುನಿ ಮುರಾಣಿ ದೊಕ್ಕ ಮಂಡೆ ಪೂರ ಇಂಕಲ್ನ ಹಾಲಾದು ಪೋತುಂಡು ಮಂಡೆ ಬೆಚ್ಚನೆ ಆತನಿ ನಮ್ಮ ಅವು ಹ್ಯಾಕ್ ಆವಡನ್ನ ನಮ್ಮ ದಾದ ಒಂಜಿ ಲಿಂಕ್ ಅತ್ ನಾನು ಅವನ ಕ್ಲಿಕ್ ಆದುಪ್ಪೋಡು ಪಂಡ ಅನ್ವಾಂಟೆಡ್ ಕೆಲವೊಂಜಿ ಲಿಂಕ್ಸ್ ಬರೋಂದುಪ್ಪುಂಡು ನಮಕ್ ಬೊಕ್ಕ ಇಂಜಿನ ಆ್ಯಪ್ ಲಿಂಕ್ ಕಡಪುಡುದುಂಪೇರು ವಾಟ್ಸಾಪ್ ಡಾವಡ್ ಅತ್ ನಮ್ಮ ಬ್ರೌಸ್ ಮಲ್ಪುನಾಗು ಆನ್ಲೊಂಜಿ ತತ್ತದು ನಮ್ಮ ಒತ್ತುದು ಬೋದು ಅಂಚದಾದ ಹ್ಯಾಕ್ ಆವಡು ಬಟ್ ಅಂಚಿನದಾಲ ಹ್ಯಾಕ್ ಎನ್ನೆಟ್ಟು ಅಂಚಿನದಲ್ಲ ಕ್ಲಿಕ್ ಏನ್ ಮನ್ಪುಜಿ ಓಲ ಆಯ್ತು ಎಂಗೆ ತೋ ಮೆಸೇಜಸ್ ಸ್ಪ್ಯಾಮ್ ಕಾಲ್ಸ್ ಪೂರ ಬರೋಂದಿಪ್ಪುಂಡು ಬಟ್ ಏನೇನು ರಿಸೀವ್ ಮನ್ಪೇರ್ಲ ಪೋಪುಜಿ ಇವನ್ ಏನು ಓವೆ ನಂಬರ್ ಅದು ಕಾಲ್ ಬತ್ತಂಡ ಏನು ಐನು ಅವರ ಜಸ್ಟ್ ಟ್ರೂ ಕಾಲರ್ಡು ತೂದು ಬೊಕ್ಕ ಏನು ಅವಳ ಬೇರೆ 2 ಸರಿ ಕಾಲ್ ಮಲ್ತಿರಂಡ ಅಂಚ ಮಾತ್ರ ನಾನು ಕಾಲ್ ಹಾಕ್ಲಿಕ್ಕೆ ರಿಟರ್ನ್ ಮಲ್ಪೇರ್ಲ ಪೋಪೆ ಅಂಚ ಅದು ಅಂಚಿನ ಮಾತ ವಿಷಯ
ಆಂಡ್ ನಮ್ಮ ಟೋಟಲ್ ಅದು ನಮ್ಮ ಚಾನಲ್ ಅವೇ ಪೋದಿತ್ತನತೆ ಐತ ಬಗ್ಗೆ ಇಂಜಿ ರಿಯಾಕ್ಷನ್ ನಮ್ಮ ಪೊಪ್ಪಡಂಜಿ ರಿಯಾಕ್ಷನ್ ದೇತೊನಗ ಇರೆಗೆಂಚಾನ ನಮ್ಮ ಚಾನಲ್ ಪಂಡ ಇತ್ ಸಮಯ 16 ವರ್ಷ ಅಂಡ್ ಆ ಚಾನಲ್ ಸ್ಟಾರ್ಟ್ ಮಾಡ್ತದೇನು ಸಡನ್ 16 ವರ್ಷ ಹೊಡೆದು ಬೊಕ್ಕ ಸಡನ್ ಆ ಚಾನಲ್ನು ಒಂಜಿ ಬೇತೆ ಪಿದೈ ದೇಶದಾಗಲು ನಮ್ಮನ್ನು ಹ್ಯಾಕ್ ಮಾಡ್ತೀರಿ ಪಂಡ ನಮ್ಮ ಚಾನಲ್ನ ಕಂಡು ಲೆಕ್ಕ ಅವು ನಮ್ಮ ಚಾನಲ್ನ ಆಕಲು ಕಂಡದು ದೇತೊನ್ ಲೆಕ್ಕ ಇರೆಗಪಗ ಎಂಚಾಂಡ್ ಇತ್ತೆ ಎಂಚ ಒಂದು ಹೊರಗಿರೆಗೆ ಭಾರಿ ಬೇಜಾರಾತನು ಬೇಜಾರುಂಡ ಕಂಡಾಡ ಬೇಜಾರಾತನು ಮುರಣಿ ಇಜ್ಜಿದ್ದು ಅನ್ನಾಗ ಈ ತೋರ್ಸೋಡು ಇತ್ತನೇನು ಅಕ್ಲ ಅಂಚ ಮಂತೇರನ್ನು ಅನ್ನಾಗ ಅಪ್ಪಾಗ ಅಕ್ಲಿಗೆ ದಾಲಾಂಡಲವರೆಗೆ ನಮ್ಮ ಉಪದ್ರವಂತ ಬೋಡು ಇಂದು ಎಡ್ಡೆ ಒಂಜಿ ವಿಷಯನು ನಮ್ಮ ಮಾತೆರೆಗಲ ತೂಪು ನಲ್ಪ ಹೋಯಿನವಳು ಪತ್ತನ ಒಂಜಿ ಕೇನೊಂದು ಉಪ್ಪುವರು ಆ ಕೇನೊಂದು ಉಪ್ಪುನಾಗ ಅದು ದಾಲ ಇಜ್ಜಿಂದು ಅನ್ನಾಗ ಅವು ಪೋತುನು ಅವು ಚನಲೇ ಇಜ್ಜಿಂದು ಅನ್ನಾಗ ಅಪ್ಪಾಗ ಒಂಜಿ ಎಂಕ್ಲೆಗಳಂಜಿ ಮನಸ್ಸು ಭಾರಿ ಬೇಜಾರಾತನು ಈ ವೈಫೈ ಕನೆಕ್ಷನ್ ಮೇಯ್ನ್ ಅದು ವೈಫೈ ಕನೆಕ್ಷನ್ ಜಾಸ್ತಿ ಇಂದು ಆಪಣೆ ನಮ್ಮ ಮೊಬೈಲ್ದು ಆಟ ಆಡ್ದಿಲ್ಲ ವೈಫೈದಟ್ಟು ಜಾಸ್ತಿ ಈ ನಮ್ಮ ಕನೆಕ್ಷನ್ ಹ್ಯಾಕಿಂಗ್ ಊರ ಆಪಣೆ ಜಾಸ್ತಿ ಅಂತ ತೋಜುಂಡು ನೆಡ್ದು ಅದು ಒಂಜಿ ವಿಷಯ ಬರೋ ಗೊತ್ತಾಂಡು ಮಾತೆರ್ಲ ಯೂಸ್ ಮನ್ಪುನಾಗ ಅಂತೆ ತೂವನ್ನಿ ಚಾನಲ್ ಹೋದನಾಗ ಒಂಜಿ ಖುಷಿ ಅಂತ ನಿಂಗ್ಲಿ ಮಾತೆರೆಗ್ಲ ಒಂಜಿ ಚಾನಲ್ ಉಪ್ಪುನಾಗ ಒಂಜಿ ತೂಯರೆ ಪತ್ತೆರೆ ಮಾತೆರೆಗ್ಲ ಒಂಜಿ ಇತ್ತನು ಸಂತೋಷ ಇತ್ತನು ಇಂದು ಆದಾಗ ಎಂಕ್ಲಿಗೆ ಒಂಜಿ ಕತ್ತಲೆ ಎಂಕ್ಲ ಇಲ್ಲೇ ಒಂಜಿಂದ ಆಯ್ಲೆಗೆ ಆತನ ಎಂಕ್ಲಿಗೆ ಕತ್ತಲೆ ಆಯ್ಲೆಗೆ ಆತನು ಮನಸ್ಸಿಗೆ ಎಂಕ್ಲ ಫೈನಲಿ ಇತ್ತೆ ನಿಕ್ಲಿನ ಎದುರು ಪಾತಿರೊಂದುಲ್ಲೆ ಅಂದ ಆ ಚಾನಲ್ ನಮಕ್ ರಿಕವರಿ ಆತಂಡು ಅವು ರಿಕವರಿ ಆವೋಡುಂದಂಡ ಐ ಕ್ಯಾನ್ ಕೂಡ 2 days ಮಸ್ತ್ ಬಂಗವೈದೆ ಪಂಡ ಎಂಚ ಹ್ಯಾಕ್ ಮಲ್ತೇರು ಪನ್ಪುನೇ ಒಂಜಿ ವಿಷಯ ಅಂಡೆ ಎಂಕ್ ಪಂಡ ಎನ್ನ ಮೊಬೈಲ್ ಹಿಡ್ದು ಹ್ಯಾಕ್ ಮಲ್ತೇರ ಅವ್ರು ಎನ್ನ ಬೇತೆ ನನಂಜು ಮೊಬೈಲ್ ಇತ್ತೇನೆ ಐಡ್ದು ಮೀನು ಹ್ಯಾಕ್ ಮಲ್ತೇರ ಪಂಡ ಅವೇನೇ ನಾಡೋದಿತ್ತು ಸುಮಾರು ಕೊಡ್ತೇನೆ ಎನ್ನ ಸಿಸ್ಟಮ್ ಹ್ಯಾಕ್ ಮಲ್ತೇರ ಪಂಡದು ಬಟ್ ಓ ನಾಡ್ನಲ್ಲ ಇಂಕ ಓಲ ತೋಜ ಒಂದಿಜ್ಜಿ ಪಂಡ ಓ ಅಲ್ಲ ಒಂಜಿ ಹ್ಯಾಕ್ ಆವಡಂದ ಸಡನ್ ವರಿಯಾಗಿ ನಮ್ಮ ಜಿಮೇಲ್ ಯೂಸ್ ಮಾಡಿದ್ರೆ ಹ್ಯಾಕ್ ಮಾಡ್ತಾರೆ ಸಾಧ್ಯ ಇಜ್ಜಿ ಅವೇ ನಮಕ್ ಚಾನಲ್ ಬ್ಯಾಕ್ ಬತ್ತನು ಅವಾಗ ಈ ಚಾನಲ್ ಎಂಚ ರಿಕವರಿ ಆಂಡ್ ಪಂಡದು ಯಾನು ಐಗೊಂಜಿ ಕುಡೊಂಜಿ ಡೀಟೇಲ್ ಆದ ವೀಡಿಯೋ ಮಲ್ಪದೆ ಅಯ್ಯ ಪಣ್ಣಗ ಎನ್ನಂಚನೆ ಮಸ್ತ್ ಯೂಟ್ಯೂಬರ್ನಕ್ಲು ಉಳ್ಳೇರು ಮೇಯ್ನ್ ಅದು ನಮ್ಮ ತುಳುನಾಡು ತುಳು ಯೂಟ್ಯೂಬರ್ನಕ್ಲು ಉಳ್ಳೇರು ಅಕ್ಲೆ ಮಾತೆರೆಗ್ಲ ಹೆಲ್ಪ್ ಆವಡು ನನ್ನ ಬರ್ಪುನಕ್ಲೆಗೆಲ್ಲ ಒಂದು ಹೆಲ್ಪ್ ಆವಡು ಒಂಜಿ ಎಂಚ ಏನು ರಿಕವರಿ ಮಲ್ಪುನು ಪನ್ಪುನ ಒಂಜಿ ಇಂದು ಪ್ರೋಸೆಸ್ ಎಂಚ ಉಂಡು ಪಂಡದು ಅಂಚ ಅದು ಪುನಗ ಇತ್ತೆ ಫೈನಲಿ ಇಂದು ಎನ್ನ ಚಾನಲ್ ರಿಕವರಿ ಆಂಡ್ ನೆಕ್ ಮೇಯ್ನ್ ಆದ ಹೆಂಗೆ ಮಸ್ತ್ ಹೆಲ್ಪ್ ಮಲ್ತನ ಭವಿತ್ರಾಜ್ ಪಂದೆ ಒಂಜಿ ಫ್ರೆಂಡ್ ಲಾಸ್ಟ್ ಟೈಮು ನಮ್ಮೊಂಜಿ ವೀಡಿಯೋ ಪೂರ ಮಲ್ತಿತ್ತ ಆನಂಜಿ ಕಂಡಡ್ ಬೆನ್ನಿ ಮನ್ಪುರ ಒಂಜಿ ಸ್ಟಾರ್ಟಿಂಗ್ ನಮ್ಮ ಚಾನಲ್ ಸ್ಟಾರ್ಟಿಂಗ್ ಎಡ್ತುಕೊಂಡಾಗ ವೀಡಿಯೋಸ್ ಉಂಡು ಅಂಚ ಅದು ಆಯ ಒಂಚೂರು ಮಸ್ತ್ ಹೆಲ್ಪ್ ಮಲ್ತೆ ಹೆಂಗೆ ಪಂಡ ಒಂಚೂರು ಗೈಡ್ ಮಲ್ತೆ ಇಂಚ ಮಲ್ಪೋಡು ಪಂಡದೊಂಜಿ ಗೈಡ್ ಮಲ್ತೆ ಅಂಚ ಅದು ನಾನು ಆ ವೇಟ್ ಪೋದು ಮಲ್ತೀನಿ ಒಂಜಿಂಕ್ ಒಂಜಿ ಎನ್ನ ಒಂಜಿ 2 ದಿನ ಕೂಡ ಐಕ್ಲ ಎನ್ನ ಚೂರು ಬೆಂದೆ ಒಂಚೂರು ಮೇಲ್ಸ್ದ ಮಾತ ಚೂರು ಅದು ಮನ್ಪೆರಿತ್ತಂಡು ಸಪೋರ್ಟಿಗೆ ಮಾತ ಅವು ನೆಕ್ಸ್ಟ್ ವೀಡಿಯೋ ಮನ್ಪೆ ಕ್ಲಿಯರ್ ಅದು ಅಂಚಾದ ಅವು ಪೂರ ಆಯ್ಬೊಕ್ಕ ನಮ್ಮ ಚಾನಲ್ ಇತ್ತೆ ಕೂಡ ಬ್ಯಾಕ್ ಬೈದನ್ನು ಮಸ್ತ್ ಖುಷಿ ಅವನೊಂದು ಒಂಜಿನೆತ ಮೇಯ್ನ್ ಆದ ನಮ್ಮ ನಂಬಿನಂಚಿನ ದೈವ ದೇವೇರು ಕೊರಗಜ್ಜಿ ಕೈಬುಡ್ಜೇರು ಯಾಪ ನಮ್ಮ ಚಾನಲ್ ಹ್ಯಾಕ್ ಆಂಡ ನಮಕ್ ರಪ್ಪ ಮನಸ್ಸು ಎನ್ನದು ಪೋಯಿನಿ ಕೊರಗಜ್ಜ ನಮ್ಮ ಚಾನಲ್ ಕೂಡ ಬರಡು ಪಂಡದು ಬಟ್ ಆ ಚಾನಲ್ ನಮಕ್ ಕೂಡ ಪಂಡ ಯಾನ್ ಇನಿ ವೀಡಿಯೋ ಪಾಡೊಂದುಲಂಡ ಕೋಡೆ ನೈಟ್ ನಮಕ್ ಈ ಇಂದು ಚಾನಲ್ ನಮಕ್ ಬ್ಯಾಕ್ ತಿಕ್ಕನಿ